ಹಾಯ್ ಗೈಸ್, ವೆಲ್ಕಮ್ ಮೈ ಮಿನಿ ವ್ಲಾಗ್. ಸೊ ಕಾಂಡೆ ಚೂರು ಪೊತ್ತಾಯಿ ಬಕ್ಕ ಬಾಲೆಗೆ ಎಣ್ಣೆ ಪೂಜದಾಯನು ಗೊಬ್ಬರ ಬಿಡ್ತಾಯನ ಗೊಬ್ಬರ ಬಿಡ್ಲಕ್ಕನೆ ಬೆಚ್ಚ ನೀರು ದೀತಾಯನ ರಡ್ಡು ಕರಬೋಡು ಬಾಲೆಗೆ ಬೆಚ್ಚ ನೀರು ದೀಯಾರೆ. ಸೊ ಅವೇ ಗ್ಯಾಪುಡು ಒಂತೆ ರಾಗಿಲ ಆಗ ಬಾಲೆಗೆ ಸೆರ್ಲಾಕ್ ಮಲ್ಪಾರೆ ನುಪ್ಪು ಸ್ಟಾರ್ಟ್ ಮಲ್ತದ ಅಂಚ ಸೆರ್ಲಾಕ್ ಮಲ್ಪಾರೆ ರಾಗಿ ಪೂರ ರೆಡಿ ಮಲ್ತದಾಯ್ದು ಬಾಲೆ ಬೆಚ್ಚ ನೀರು ಆಂಡ್. ಸೊ ಬೊಕ್ಕ ನೆಕ್ಸ್ಟ್ ಮೀಪಾದ್ ಬತ್ತದ ಪೌಡರ್ ಪೂರ ಪಾರ್ದಿತ್ತು ಬಡವ್ ಕೊರೊಂದುಲ್ಲೆ ಬಡವ್ ಕೊರ್ದಾಯಿಲಕ್ಕನೆ ಡ್ರೆಸ್ ಪೂರ ಪಾಡ್ದಾಯಗ ಪೌಡರ್ ಬೊಟ್ಟ ಪೂರ ಪಾಡ್ವೇನ. ಸೊ ಬೊಟ್ಟ ಪೂರ ಪಾಡ್ದಾದ್ ರಪ ರಪ ಆ್ಯಂಡ್ ಜೆಪುಡಾದೆನ್ನ ಬೇಲೆ ಸ್ಟಾರ್ಟ್ ಮಲ್ತೆ ಕುಂಟು ಪೂರ ಅರ್ಧದಾದಿತ್ತಂಡು ಬಾಲೆನ ಮೀಪಾಯಿನ ಗ್ಯಾಪುಡು. ಸೊ ರಪ ರಪ ಕುಂಟು ಪೂರ ಆಜಿಡ್ದು ಎತ್ತೆ ಎನ್ನ ಬಂಜಿ ದಿಂಜಾಯರೆ ಪೇರು ಪಾರೊಂದುಲ್ಲೆ ಪೇರು ಪಾರ್ದಾಯಿಲಕ್ಕನೆ ಎಂಕ್ ಮೀಯರ್ ರೆಡಿ ಮಲ್ತೆ ನೀರು. ಸೊ ಮೀದಾದ್ ಬತ್ತದಿತ್ತೆ ಸ್ಟಿಕ್ಕರ್ ಪೂರ ಪಾಡ್ದು ದೇವೆರೆಗ್ ನಮಸ್ಕಾರ ಮಲ್ತೊಂದುಲ್ಲೆ. ಸೊ ದೇವೆರೆಡ ನಟ್ಟೊಂದುಲ್ಲೆ ಅಂಚನೆ ಯಾನ್ ಡೈಲಿ ಪೂ ನೇಯ್ಪೆ ಇತ್ತೆ ಪೂ ಪೂರ ನೇಯೊಂದುಲ್ಲೆನ ಪೂ ನೇಯ್ದಾದ್ ಮಧ್ಯಾಹ್ನದ ಒನಸ್ ಮಲ್ತೊಂದುಲ್ಲೆ. ಮಧ್ಯಾಹ್ನ ಆದಾಯ ಬೊಕ ಮೂಜಿ ಗಂಟೆ ಆಂಡ್ ಮೂಜಿ ಗಂಟೆಗೆ ಬಾಲೆಲಕ್ಕ ದಿತ್ತೆ ಆಯನ ಗೊಬ್ಬ ಉಂಡು ಯಾನೆನ್ನ ಕುಂಟು ಪೂರ ಮಾಡ್ತೀಯ ಬೊಕೊಂತೆ ಪೋರ್ತ ಆಯನ ಗೊಬ್ಬಾದ್ 4 ಗಂಟೆಗೆ 4:30 ಕಾನಾಗ ಆಯಗ ನುಪ್ಪು ಗ್ರೈಂಡ್ ಮಲ್ತದ ಕೊರಿಯಾನ ಕೊರ್ದಾದು ಮತ್ತೆ ನಿದ್ರೆ ಬರುವಂತುಂಡಾಗ ಅಂಚಾದ ಜೆಪುಡ ಉಂಡುಲ್ಲೆ ಜೆಪುಡಾಯ ಎತ್ತ ನಿದ್ರೆ ಮಲ್ತೆ 5 ಗಂಟೆ ಆಂಡ್. ಸೊ ಉಂದು ಎನ್ನ ಇನ್ನಿತ್ತ ಮಿನಿ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪ್ಲೇ.